ನಮಸ್ಕಾರ ಸಮಸ್ತ ತುಳು ಬಾಂಧವರಿಗಳ ಸ್ವಾಗತ. ಇನಿಯಾನ್ ತುಳುನಾಡದ ತುಳುವೇರ್ನ ಒಂಜಿ ಅತ್ಯಂತ ಶ್ರೇಷ್ಠವಾಯಿನ ರೆಸಿಪಿ ಅಂಚನೆ ಇಷ್ಟವಾಯಿನ ರೆಸಿಪಿಂದಲ ಪನೊಲಿ ಒಂದು ಮಾತೆರೆಗ್ಲ ಈ ರೆಸಿಪಿನ ನಿಕ್ಲ ಮಾತೆರ್ನ ಒಟ್ಟಿಗೆಲ್ಲ ಶೇರ್ ಮಂತೊನ್ಗ ಪಂಡದು ಎನ್ನಿದೆ. ತುಳುನಾಡು ತುಳುವೇರು ದೈವಾರಾಧನೆ ಪನ್ಪಿನೇನು ದುಂಬುಡು ದಿಂಚ ನಮ್ಮ ಹಿರಿಯಕ್ಲಿನಡ್ ದಿಂಚ ಮಲ್ತೊಂದು ಬೈದೆರು ಐಟಲ ಕೆಲವು ಇಲ್ಲಡು ದೈವನ ನಂಬುದು ಅವೇನು ಆರಾಧನೆ ಮಂತೊಂದು ಅಂಚನೆ ಇಟ್ಕ್ ವರ್ಷಡ್ ಒಂಜಿ ಅಗೆಲು ಕೊರೊಂದುಪ್ಪೇರು ಐದು ಬಕ್ ಅಕ್ಲೆ ಓಡಾನಾಗ ಎಪ್ಪಾಂಡಲ್ ಒಂಜಿ ಕೋಲ ಈ ರೀತಿದ ಕ್ರಮನ ಮಲ್ತೊಂದೆ ಬೈದೆರು ಇತ್ತೆ ಮುಟ್ಟಲ ಐಟ್ ವರ್ಷಡ್ ಒಂಜಿ ಮನ್ಪುನ ಅಗೆಲುಗು ಈ ಒಂಜಿ ಕೋರಿದ ಕಜಿಪುನ್ ಮಲ್ತದು ದೈವಗ ಬಲಸ್ವೇರು ನುಪ್ಪು ರೊಟ್ಟಿ ಐತ ಒಟ್ಟಿಗೆ ಈ ಕಜಿಪು ಮಲ್ತದು ಫಸ್ಟ್ ಒಂಜಿ ಅಗೆಲ್ ಪಂಡದು ಪಾಡುವೆರು ಆ ಅಗೆಲಿಗೆ ಈ ಕಜಿಪುನು ಮಲ್ತದು ಈ ರೀತಿ ಬಾರೆದ ಇರತ್ತ ಚಿಲ್ಲಿ ಮಲ್ತದು ಎಂಕಲ್ ನೆಕ್ ಚಿಲ್ಲಿ ಪನ್ಪ ಚಿಲ್ಲಿ ಮಲ್ತದು ಪಂಡ ಬಾರೆದ ರೇಟ್ ಕಟದಿನೆಕ್ ಪನ್ಪುನ್ ಚಿಲ್ಲಿ ಪಂಡದು ಅವೇನು ಮಲ್ತದು ಅವೆಟ್ಟು ಕಜಿಪು ಪಾಡ್ದು ಅವೇನು ದೈವದೆದುರು ಅಗೆಲ್ ಬಲಸನಾಗ ದೀಪೇರು ಐದು ಬೊಕ್ಕ ಪೂರ ಆಯ್ನೆಡ್ದು ಬೊಕ್ಕ ಅಂದೆಂದು ಎತ್ತದು ಜೋಕಲ್ನ ಕೈಟು ಕೊಡ್ದು ಬಿಡ್ಪೇರು ಇಲ್ಲಿ ಜೋಕ್ಲು ಇತ್ತಂಡ ಜೋಕ್ಲಿಗೆ ತಿಂದ್ರಾಗ ಪಂಡದು ಇನ್ನೇ ನಿಕ್ಲನೊಟ್ಟಿಗೆ ಈ ಬಾರೆದ ಇರತ್ತ ಚಿಲ್ಲಿ ನೆಂಚ ಕಟ್ಟುನು ಬೊಕ್ಕ ಅವೇ ಈ ಅಗೆಲಿಗೆ ಬಲಸನಂಚಿನ ರೆಸಿಪಿ ನೆಂಚ ಮಲ್ಪುನ್ ಪಂಡದು ನಿಕ್ಲನೊಟ್ಟಿಗೆ ನಾನು ಶೇರ್ ಮಂತನೊಂದುಲ್ಲೆ ಬಾರಿ ಒಂಜಿ ರುಚಿಯಾಯಿನ ಅಂಚಿನ ರೆಸಿಪಿ ಒಂದು ನಮಕ್ ದೈವದ ಇಲ್ಲಡು ಅಗೆಲ್ ಬಲಸನಾಗ ಈ ಒಂಜಿ ಚೂರು ಪ್ರಸಾದಗೋಸ್ಕರ ಪ್ರತಿ ಊರಿಲ ಕಾತೊಂದುಪ್ಪೇರು ಅತ್ತೆ ಸ್ಮೆಲ್ ಲೊಪ್ಪುಂಡು ಅತ್ತೆ ಟೇಸ್ಟ್ ಲೊಪ್ಪುಂಡು ಒಂದು ಪ್ರಸಾದ ಪಂಡದಿಂದೇನು ಬತ್ತಿನಕ್ಲಿಗೆ ಮಾತೆರೆಗ್ಲ ಚೂರು ಈ ರೀತಿ ಕಜಿಪ್ ಮಲ್ತದು ಒಂಚೂರು ಕೊರ್ಪೇರು ಊರ್ದ ಕೋರಿನ ಯೂಸ್ ಮಲ್ಪುನುದಕ್ಕೆ ಪೆರಡೆನ ಯೂಸ್ ಮನ್ಪೇರು ಅಂಚನೆ ಎಂಕೀನಿ ಅವು ಅವೈಲೇಬಲ್ ಇಜ್ಜಂಡು ಪೆರಡೇನ ಯೂಸ್ ಮಂತೊಂದು ಕಜಿಪ್ ಮಲ್ಪೇರೆ ಯಾನು ಮುಲ್ಪ ಬಾಯ್ಲರ್ ಕೋರಿನ ಯೂಸ್ ಮಂತದ್ದು ನಿಕ್ಲೆಗೆ ಮಾತೆರೆಗ್ಲ ತೊಷ್ಪಾಗ ಪಂಡದು ಎನ್ನಿದೆ ಅಂಚನೆ ನಮ್ಮ ಸಂಸ್ಕೃತಿ ಆಚಾರ ವಿಚಾರಗಳು ಒಂಜಿ ಚೂರು ಮರೆ ಮಾಜೊಂದು ಇಪ್ಪುನಾಗ ನಮ್ಮ ಅವೇನು ಪ್ರತಿ ಊರಿಲ್ಲ ನಮಕ್ ಗೊತ್ತಿತ್ತಿನಾಗಲು ಒಂದೇನು ಮಾತೆರೆಗ್ಲ ನೆನೆಪುಟ್ಟಾಗ ಅಂಚನೆ ಮಾತೆರೆಗ್ಲ ಒಂಜಿ ಚೂರು ತೆರಿಪಾಗ ಅಕ್ಲೆಗ್ಲ ಗೊತ್ತು ಮಲ್ಪಾಗ ಮನ್ಪುನ ಉದ್ದೇಶಡು ಯಾನು ಈ ವಿಡಿಯೋನ ಮಂತೊಂದುಲ್ಲೆ ಅಂಚನೆ ಈ ರೆಸಿಪಿನ ಮಂತೊಂದುಲ್ಲೆ ಅಂಚನೆ ಇಂದು ತೊಲೆ ಬಾರದೇರೆ ಚಿಲ್ಲಿ ಕಟ್ಟುನ ಕ್ರಮ ಒಂದು ದೇಲ್ಲ ನಿಕ್ಲೆಗೆ ಯಾನು ಗೊತ್ತಿಜ್ಜಂದಿನಕ್ಲು ಅಂತ ಗೊತ್ತಿಪ್ಪಡ ಅಕ್ಲೆಗ್ಲ ಒಂಜಿ ತುಯಿಲೆ ಕಾಪುನ್ ಪಂಪಿನ ಉದ್ದೇಶಡು ದೇನ್ ಪೂರ ನಿಕ್ಲೆಗೆ ಯಾನು ತೋಜಾ ಒಂದುಲ್ಲೆ ಇನಿ ತುಲೆ ಈ ರೀತಿ ನಮ್ಮ ಬಾರದೇರತ್ತ ಚಿಲ್ಲಿನ ಕಟ್ಟುನು ಒಂಜಿ ರಡ್ಡ್ ಸೀಂಕ್ರನ್ ಯೂಸ್ ಮಂತೊಂದು ಈ ರೀತಿ ಕಟ್ಟುವೆರು ತುಲೆ ಕೆಲವೊಂಜಿ ಊರುಡು ಈ ಕ್ರಮ ಉಪ್ಪು ಕೆಲವೊಂಜಿ ಊರುಡು ಇಪ್ಪಂದು ಅಂಡ ಎಂಕುಲು ಇತ್ತಿನ ಊರುಡು ಈ ಕ್ರಮನ ಅನುಸರಿಸ ಒಂದು ಪೋತೆರು ದುಂಬುಡು ದಿಂಚ ಬತ್ತಿನ ಕ್ರಮ ಒಂದು ಇಂದೇನು ಅನುಸರಿಸ ಒಂದೇ ಉಲ್ಲೆರು ಇತ್ತೆಲ್ಲ ತುಲೆ ಈ ರೀತಿ ಕಟ್ಟುನು ಮಸ್ತ್ ಒಂಜಿ ವಿಶೇಷವಾಯಿನ ಕ್ರಮಂದೇ ಬನೋಲಿ ಈ ಕ್ರಮನ ಐದು ಬೊಕ್ಕ ನೀಟಾದ ಕಟ್ ಮಂತ ನೋಡು ರೆಡ್ ಸೈಡ್ಲ ತುಲೆ ಈ ತೆಲಿ ಎಲ್ಲಿಗೆ ಕಟ್ಟುನೊಂದು ಮಲ್ಲೆಗತ್ತೆ ಎಲ್ಲಿಯಡು ಮಸ್ತ್ ಕಟ್ಟುವೆರು ಎಲ್ಲಿಯ ಚಿಲ್ಲಿ ಮಸ್ತ್ ಕಟ್ಟುವೆರು ತೂಂಡರತೆ ಇಂಚ ಕಟ್ಟುನ್ ಪಂಡದು ನಿಕ್ಲೆ ಗೊತ್ತಾದುಪ್ಪು ಓಕೆ ಅಂಚಾಂಡ ನನ್ನ ಶುರು ಮಲ್ಪುಗ ರೆಸಿಪಿನ ಎಂಚ ಮಲ್ಪುನ್ ಪಂಡದು ನಿಕ್ಲೆ ತೋಜಾವೆ ಬೊಕ ಎಂಚ ಏನ ಪೂರ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡ್ ಪಂಡದ್ಲ ನಿಕ್ಲೆಗೆ ತೋಜಾವೆ ಯಾನು ತುಲೆ ಮುಲ್ಪ ಯಾನೊಂಜಿ ಅರ್ಧ kg ದಾತು ಬಾಯ್ಲರ್ ಕೋರಿದೆ ತೊಂದೆ ಊರ್ದ ಕೋರಿ ಪೆರಡೆ ಕೋರಿ ನಮಕ್ ತಿಕ್ಕಂಡ ಲಾಯ್ಕ್ ಅವು ತಿಕ್ಕಂಡು ಅವೇಟೆ ಮಲ್ಪೊಲಿ ಅಗೆಲುಗು ಮಲ್ಪುನು ಪೆರಡ ಕೋರಿನೇ ಯೂಸ್ ಮಲ್ತೊಂದು ಮಲ್ಪೇರು ಅಗೆಲುಗು ಆಂಡ ಎಂಕ್ ತಿಕ್ಕುಜಿ ಐನೆಡ್ದಾರ ಯಾನು ಬಾಯ್ಲರ್ ಕೋರಿನ ತೆತ್ತೊಂದುಲ್ಲೆ ಸೇಮ್ ಟೇಸ್ಟ್ ಬರ್ಪುಂಡು ಅಂಚನೆ ಬರ್ಪುಂಡು ಟೇಸ್ಟ್ ತೆತ್ತಲ್ಲ ಅರ್ಧ kg ತೆತ್ತೊಂದೆ ಅಂಚನೆ ಒಂಜಿ ಗಡಿ ತಾರಾಯಿ ಈ ತಾರಾಯಿ ಫುಲ್ಲು ಪಾಡೊಂಡ್ರೆಗುಂಡು ಬೊಕೊಂಜಿ ಪತ್ತು ಮುಂಚಿ ಬೇಡಗೆ ಮುಂಚಿ ಬೊಕ್ಕ ರಡ್ಡ್ ನೀರುಳ್ಳಿ ಒಂಜಿ ಎಲ್ಯ ನೆಲ್ಲಿಕಾಯಿ ಗಾತ್ರದಾತು ಪುಳಿ ಐದು ಬೊಕ್ಕ ಚೂರು ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತು ಮಂಜಲ್ ಪೊಡಿ ಕಾಲು ಟೀ ಸ್ಪೂನ್ ದಾತು ಮೆಂತ್ಯ ಚೂರು ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತು ದಾಸೆಮಿ ರುಚಿಗೆ ಬೊಡಾಯಿನತ್ತು ಉಪ್ಪು 2 ಟೇಬಲ್ ಸ್ಪೂನ್ ದಾತು ಕೊತ್ತಂಬರಿ ಅರ್ಧ ಸ್ಪೂನ್ ದಾತು ಜೀರಿಗೆ ಒಂಜಿ ಆಜೆಸಳು ಬೆಳ್ಳುಳ್ಳಿ ಬೊಕ್ಕ ಒಂಚೂರು ಸಾಮಾನು ನಮಕ್ ಪೊತ್ತೊಂಡ್ರೆಗೋಸ್ಕರ ಎಣ್ಣೆ ಇತ್ತೆ ಒಂಜಿ ಬನಲೆ ದಿವಂದೆ ಮುಲಿಯಾನ ಈ ಬನಲೆಗೆ ಒಂಜಿ 2 ಸ್ಪೂನ್ ದಾತು ಎಣ್ಣೆ ಪಾಡೋಣದಿಲ್ಲೆ ಒಂದ ಯಾವ ಎಣ್ಣೆ ಸಾಮಾನು ಪೊತ್ತರೆಗೋಸ್ಕರ ಮಾತ್ರ ಈ ತೈಕ್ ಮುಂಚಿ ಪಾಡೊಂಡೆ ಮುಂಚೆ ಎಡ್ಡೆ ಕಾಯಡಿ ಎಣ್ಣೆಡು ಒಂಚೂರು ಫ್ರೈ ಮಂತೊನ್ನೆ ಮುಂಚಿನ ಎಣ್ಣೆಡು ಐದು ಬೊಕ್ಕ ಮುಂಚಿತೆ ಕಾಯ್ದಂತುಲೆ ಮೆತ್ತೆ ಪಾಡೊಂದೆ ಮುಲ್ಪ ಇದು ಬೊಕ್ಕ ದಾಸೆಮಿ
ಅಂಚನೆ ಕೊತ್ತಂಬರಿ ಬೊಕ್ಕ ಲಾಸ್ಟ್ಗೆ ಜೀರಿಗೆ ಪಾಡೊಂದುಲ್ಲೆ ಇಂದಿತ್ತೆ ಲಾಯ್ಕ್ ಫ್ರೈ ಆವಡ್ ನಮಕ್ ಎಣ್ಣೆಡು ಒಂಚೂರು ಚೂರು ಕಲರ್ ಚೇಂಜ್ ಆನೇಟ ಇಂದಿನಂತೆ ಎಣ್ಣೆಡು ಕಾಯಾಗ ಓಕೆ ತುಲೆಂದಿತ್ತೆ ಒಂಚೂರು ಕಲರ್ ಚೇಂಜ್ ಆನ್ ಬರ್ತದೆ ಚೂರು ಬ್ರೌನ್ ಕಲರ್ ಅದು ಬರ್ತದೆ ಮಾತ ಸಾಮಾನ್ಲ ಪಾಡ್ ನಾವು ಯಾವಿತ್ತೆ ಈತ್ ಇತ್ತಯ್ಯಾನ ಗ್ಯಾಸನ್ನು ಆಫ್ ಮಂತನ್ವೆ ಯಾವ ತುಲೆ ಕಾಯಿಂಡಿತ್ತಲ್ಲ ಆಯ್ಕೆ ಕಾಯ್ದುಂಡು ಇತ್ತೆ ತಾರೈನ್ ಪೆರೆ ಒನ್ಗ ಅರ್ಧ ಕೆಜಿಗೆ ಒಂಜಿ ಎಲ್ಯ ತಾರಾಯಿ ಒಂದು ಮಲ್ಲತ್ತು ಅದೋತ ಎಲ್ಯ ತಾರಾಯಿ ಒಂಜಿ ಗಡಿ ತಾರಾಯಿನ ಪೂರ ಪಾಡೋನೊಂದುಲ್ಲ ಏನು ಮುಲ್ಪ ಓಕೆ ತಾರಾಯಿ ಪೆರೆದಾಂಡು ಇತ್ತೆ ಪೊತ್ತು ದೀತಿನಂಚಿತ ಸಾಮಾನ್ಗೆ ನೀರುಳ್ಳಿ ಅಂಚನೆ ಪುಳಿ ಬೆಳ್ಳುಳ್ಳಿ ಐದು ಪಕ್ಕ ತಾರಾಯಿ ಪೆರೆ ದೀತಿನಂಚಿತ ತಾರಾಯಿ నేను ಪೂರ ಪಾಡೋನ್ಗ నేనిత ಕಡಾಯರುಂಡು ನಮಕ್ ಪೂರ ಒಂಜೆ ತೋಪುಗೆ ಪಾಡೊಂದು నేను ಸೈಡ್ ದೀಪೆಯಾನ ಇತ್ತೆ ಕೋರಿಗೆ ಒಂಜಿ ಚೂರು ಮಂಜಲ್ ಪೊಡಿ ಪೂರ ಪಾಡ್ದು ಮಿಕ್ಸ್ ಮಲ್ತೊಂಡ್ರೆಗುಂಡು ಅವೇನು ಮಲ್ತದೀಕ ಇದಕ್ಕೆ ಮೂರು ದೀತಿನಂಚಿತ್ನ ನೀರುಳ್ಳಿ ಪಾಡೊಂದಿಲ್ಲ ಇತ್ತೆ ಒಂಜಿ ನೀರುಳ್ಳಿ ಕಡೇರೆಗೆ ಪಾಡ್ದೇನೆ ಇಲ್ಲಿಯ ಸೈಜ್ ನೀರುಳ್ಳಿ ಒಂಜಿ ಮೀಡಿಯಮ್ ಸೈಜ್ ನೀರುಳ್ಳಿ ಮುಲ್ಪೈತೆ ಕೋರಿ ಬೆಯ್ಯರ ದಿನಾಗ ಪಾಡೋನೋಡು ಒಂದೇ ಕ್ರಮಟ್ಟು ಮಲ್ಪುವೆರು ಅಗೆಲ್ದ ಕಜಿಪುನು ಸೇಮ್ ಇಂಕ್ಲು ಒಂದೇ ಕ್ರಮಟ್ಟು ಮಲ್ಪುವ ಐದು ಬೊಕ್ಕ ಉಪ್ಪು ಒಂದು ಮೂಜಿ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು నేను ಲಾಯ್ಕ್ ಮಲ್ತವ್ರೆ ಮಿಕ್ಸ್ ಮಲ್ತ ನೋಡು ಮಿಕ್ಸ್ ಮಲ್ತದೀವನ್ಗ ಮನ್ನದ ಬಿಸಲಡೆ ಕಜ್ಜಿಪ್ ಮಲ್ಪುನಂಚಿತ್ನ ಕ್ರಮ ಅಂಚನೆ ಕಲ್ಲಡೆ ಕಡೆದು ಮಲ್ಪುನಿ ಎಂಕುಲು ಅಗೆಲಗ್ ಕಜ್ಜಿಪ್ ಮಲ್ಪುನಾಗ ಮಿಕ್ಸಿಡ್ ಪೂರ ಪಾಡ್ದು ಮಲ್ಪುನ ಕ್ರಮ ಇಜ್ಜಿ ಹಳ್ಳಿ ಸೈಡ್ ಕಲ್ಲು ಬೊಕ್ಕ ದಿಕ್ಕೆಲ್ ಪೂರ ಇತ್ತಿ ನೆಡ್ದಾರ ಒಂದೇ ಕ್ರಮಟ್ಟು ಮಲ್ತೊಂದು ಪೋತೆರ್ ಇತ್ತೆಲ್ಲ ಒಂದೇ ಕ್ರಮ ಅನುಸರಿಸ ಒಂದುಲ್ಲ ಎಂಕುಲ್ಲ ಬೊಕ್ಕ ಸಿಟಿಟ್ ಕೆಲವುದಕ್ಲೆ ಕಷ್ಟ ಆಪುಂಡು ದಿಕ್ಕೆಲ್ ಉಪ್ಪುಜಿ ಅಂಚನೆ ಕಲ್ಲು ಉಪ್ಪುಜಿ ಅಂಚಿತ್ನಕುಲು ಮಿಕ್ಸಿ ಬೊಕ್ಕ ಗ್ಯಾಸಿನ ಯೂಸ್ ಮಲ್ತೊಂದು ಮಲ್ಪೇರು ಗೊತ್ತುಜ್ಜಿ ಆಂಡ ಎಂಕಲ್ ಇಂಚನೆ ಮಲ್ಪುನು ಇತ್ತ ತುಲೆ ಇತ್ತೆ ಪುತ್ತು ದೀತಿನಂಚಿತ್ತ ಸಾಮಾನು ಪೂರ ಯಾನ್ ಮುಲ್ಪ ಕಲ್ಲಿಗೆ ಪಾಡೋನೊಂದುಲ್ಲೆ ಪಾಡ್ದು ಕಡೆಕೈತೆ ಒಂದು ಮಸ್ತ್ ನೈಸಾವರೆಗೆ ಬಲ್ಲಿ ನಮಕ್ ಒಂತೆ ನೈಸಾಂಡ ಯಾರುಂಡು ಪೂರ ಒಟ್ಟಿಗೆ ಪಾಡ್ದು ಕಡೆಪುನು ಮಸ್ತ್ ನೈಸಾವರೆಗೆ ಇಜ್ಜಿ ಒಂತೆ ಗಟ್ಟಿ ಮಸಾಲೆ ದೆಪ್ಪೋಡು ನಮಕಂದಿಕ್ಕೆ ಚೂರು ನೀರು ಪಾಡ್ದು ಕಡಲೆ ಮಸ್ತ್ ನೀರು ಪಾಡ್ರೆ ಪೋಡ್ಚಿ ಮಸಾಲೆ ತೆಳುವಾಯರ ಬಲ್ಲಿ ತುಲೆ ಒಂಜಿ 10 ನಿಮಿಷ ಯಾರುಂಡು 10 ನಿಮಿಷ ಒಂದಿತ್ತೆ ಮಸಾಲೆ ರೆಡಿ ಆತಂಡು ಇತ್ತೆ ಯಾವು ಈತ್ ನೈಸ್ ಆಯ್ನ ಯಾವ ನಮಕ್ ಇತ್ತೆಂದೇನಮ್ಮ ದೆತ್ತೊನ್ಗ ತುಲೆ ಈ ತಾಂಡ ಯಾರುಂಡು ಇತ್ತೆಂದೇನು ಕಲ್ಲರ್ದು ಪೂರ ಮಸಾಲೆನ್ ದೆತ್ತೊನ್ಗ ಇತ್ತೆ ಮುಲ್ಪ ನಮ್ಮ ಬಿಸಲೆಗ್ ಕೋರಿನ ಮಿಕ್ಸ್ ಮಂತದೀತತೆ ಉಪ್ಪು ಮಂಜಲ್ದ ಪೊಡಿ ಐತೊಟ್ಟಿಗೆನೆ ಈ ಮಸಾಲೆನ ಪಾಡ್ದು ದೀಕ ಒಟ್ಟಿಗೆನೆ ದೀವರೆ ಕೋರಿ ಮಸಾಲೆ ನೀರುಳ್ಳಿ ಉಪ್ಪು ಪೂರ ಪಾಡ್ದು ಒಂಜಿ ಬಿಸಲೆ ಪಾಡ್ದು ಒಟ್ಟಿಗೆ ದೀವರೆ ಎಣ್ಣೆ ಪಾಡ್ರೆ ಇಜ್ಜಿ ಬೊಕ್ಕ ಬೆಯ್ಯರ್ ದೀನಾಗ ಅಂದಿಕ್ಕೆ ಕೋರಿನ ಫಸ್ಟಿಗೆ ಬೆಯ್ಯರ್ ದೀವರೆಗೆ ಇಜ್ಜಿ ಇಂಚನೆ ಡೈರೆಕ್ಟ್ ಒಂಜೇ ಬಿಸಲಿಗೆ ಮಾತ ಪಾಡ್ದು ಒಟ್ಟಿಗೆ ದಿನ ದಿಕ್ಕೆ ಹಿಡ್ದಿದ್ದು ಬೇಯ್ಪವನು ಒಂಚೂರು ನೀರು ತೊರತ್ತ ಪಾಡ್ಗ ಇಂಚ ಕಲ್ಲು ದೆಕ್ಕದು ಚೂರೆ ಚೂರು ನೀರು ಐಕೆ ಪಾಡ್ದು ಬಿಡ್ಕ ತುಲೆ ಒಂತೆ ನೀರು ಪಾಡಂದೆ ಮುಲ್ಪಯ್ಯಾನ ಯಾರು ಇತ್ತೆ ಅದಕ್ಕೆ ನಾನು ಚೂರು ಪಾಡೋನ್ಗ ಬಡೋಣ ಒಂಚೂರು ಮಸ್ತ್ ದಪ್ಪ ಟೈಪ್ ತೋಜು ನಿಂಗೆ ಅಂಚೆ ನಡೆದಾರ ಪಿರೊಂಚೂರು ನೀರು ಪಾಡೋಣದಿಲ್ಲ ಯಾನ ಲಾಯ್ಕ್ ಮಲ್ತದು ಮಿಕ್ಸ್ ಮಲ್ತೊನ್ನೆ
ತುಲೆ ಈತ ಕನ್ಸಿಸ್ಟೆನ್ಸಿಗೆ ಇತ್ತಿಲ್ಲ ಯಾರುಂಡು ನಮಕ್ ಇತ್ತೆ ದಿಕ್ಕೆಲಕ್ಕೆ ದೀದ್ ಬಿಡ್ಕಂದೇನು ಬಿಸಾಲೇನು ಇತ್ತೆ ಲಾಯ್ಕ್ ಕೊದ್ಯಾಡು ಒಂದಿನೊಂದು 2-3 ಸಲ ನಿಕೋಲು ಕೈಲಿ ಪಾಡೊಂದು ಉಪ್ಪುಲೆ ಬಾಯ್ದೆತ್ತದು ತುಲೆ ಎತ್ತಯ್ಯಾನ 2-3 ಸಲ ಕೈಲಿ ಪಾಡ್ದೆ ಇದು ಬೊಕ್ಕ ಲಾಸ್ಟ್ ಮೂಮೆಂಟ್ ನಿಕ್ಲೆ ತೋಜ ಒಂದು ಎಡ್ಡ ಕೊದ್ದಿನ ಹಿಡ್ದು ಬೊಕ್ಕ ತುಲೆತ್ತೆ ರೆಡಿ ಆತನೊಂದು ಬಾರಿ ಒಂಚಿ ಪರಿಮಳ ಬರೋದುಂಡು ಇಡೀ ಇಲ್ಲೇ ಸ್ಮೆಲ್ ಬರ್ಪುಂಡು ಈ ಕಜ್ಜಿಪ್ ಮಲ್ಪುನಾಗ ಒಂಥರ ಡಿಫ್ರೆಂಟ್ ಟೇಸ್ಟ್ ಒಂದು ದುಂಬುದ ಕಾಲಾಡು ಪೂರ ಡೈಲಿಗಿಲ್ಲ ಇಂಚ ಕೋರಿ ಕಜ್ಜಿಪ್ ಮಲ್ಪುನಾಗ ಇಂಚನೆ ಮಲ್ತೊಂದು ಇತ್ತೇರು ಪಂಡದು ಪನ್ಪೇರು ಕೆಲವು ಇತ್ತೆ ಪೂರ ಬೇತೆ ಬೇತೆ ವೆರೈಟಿಡು ಮನ್ಪುರು ಚಿಕನ್ ಸಾರ್ನ ತುಲೆತೆ ರೆಡಿ ಆಂಡೊಂದು ಐದು ಬೊಕ್ಕ ಇಂಚ ಬಾರದೆ ರೆಟ್ಟು ಕಟ್ಟದೀತಿ ನಂಚಿತ್ನ ಚಿಲ್ಲಿಡುಂದೇನು ಪಾಡೊನ್ನು ಒಂದು ನಮ್ಮ ಈ ಬಾರದೆ ರತ್ತೆ ಚಿಲ್ಲಿನ ಏಪಲ ಮಲ್ಪರೆಗಿಜ್ಜಿ ಯಾನ್ ನಿಕ್ಲೆಗ್ ತೋಜಾವೆರೆಗೋಸ್ಕರ ಮಾತ್ರ ಈ ಚಿಲ್ಲಿನ ಮಲ್ತದ್ದು ನೆಟ್ಟು ಪಾಡ್ದು ತೋಜ ಒಂದಿಲ್ಲ ಈ ಜಿಂದಾಂಡ ಒಂದು ದೈವಾರಾಧನೆ ಮಲ್ಪುನಾಗ ಮಾತ್ರ ಅವೇ ಕಗಿಯಲ್ ಪಾಡ್ನಾಗ ಮಾತ್ರ ಅಂದೇನು ಮಲ್ತು ದೀಪುನು ಕೆಲವು ಗೊತ್ತಿಪ್ಪು ಜಿಯರೆಗ್ಲ ಕೆಲವು ದಕ್ಲೆಗ್ ಅವೇ ಅಕ್ಕಲ್ಲ ಒಂಚೂರು ತೂವಾಡು ಕಲ್ತೊನಡು ಅಕ್ಲೆಗ್ಲ ಒಂಚೂರು ಸಂಸ್ಕೃತಿದ ಬಗ್ಗೆ ಗೊತ್ತಾಪುಂಡು ಪನ್ಪಿನ ಉದ್ದೇಶಗೋಸ್ಕರ ಯಾನು ಈ ವಿಡಿಯೋನ ಮಲ್ತದೇನಿ ತುಲೆ ಇಂಚ ಪಾಡ್ವೇರು ಅಂತೂ ಈ ಟೇಸ್ಟ್ ಈ ರೆಸಿಪಿದ ಟೇಸ್ಟ್ ಅಂತೂ ಮಸ್ತ್ ಸೂಪರ್ ಆದಿಪ್ಪುಂಡು ಟ್ರೈ ಮನ್ಪುಲೆ ರೆಸಿಪಿ ಮಲ್ಪೊಲಿ ಏರೆಗ್ಲಂದೇನು ಇಲ್ಲಾಡು ಮಸ್ತ್ ಈಸಿ ಏನ ರೆಸಿಪಿ ಅಂಚನೆ ಬೇಗ ಆಪುಂಡ್ಲ ಈ ರೆಸಿಪಿ ಮಸ್ತ್ ಎಡ್ಡೆ ಆಪುಂಡು ಅವರ ಟ್ರೈ ಮಲ್ತು ತೂಲೆ ಮಾತೇರ್ಲ ಟ್ರೈ ಮಲ್ತದು ಎಂಕ್ ಕಮೆಂಟೆಡ್ ಪನ್ಲೆ ಇಂಚ ಆಪುಂಡು ಪಂಡದು ಈ ರೆಸಿಪಿನ ಓಕೆ ಫ್ರೆಂಡ್ಸ್ ತೂಂಡರತೆ ಎನ್ನ ಇನ್ನಿತ ಈ ರೆಸಿಪಿ ಇಂಚ ಆತನು ಪಂಡದು ಎಂಚ ಮಲ್ಪುಂಡು ಪಂಡದ್ಲ ಕಲ್ತೊಂಡರು ಓಕೆ ಅಂಚಾಂಡ ಎನ್ನ ಇನ್ನಿತ ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದುಪ್ಪುಂದು ಎನ್ನುವೆಯಾನ ಇಷ್ಟ ಆದಿತ್ತಂಡ ಎನ್ನ ವೀಡಿಯೋಸ್ ಕೊಂಚ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಅಂಚನೆ ನಿಕ್ಲ ಅಭಿಪ್ರಾಯಲೇನು ಪೂರ ಕಮೆಂಟ್ ಮೂಲಕ ಎಂಕ ತೆರಿಪಲೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ಪಂದೆನ್ನ ಚಾನಲ್ನ ತೂಂದಲರ ಪೂರೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತ ತೋಲೆ ತಿಕ್ಕಗ ನನ್ನ ನೆಕ್ಸ್ಟ್ ವೀಡಿಯೋಸ್ ಇಡು ಆತ್ನೇಟ ಪೂರೆಲ್ಲ ಆರೋಗ್ಯವಾದ ಪುಲೆ ಟೇಕ್ ಕೇರ್ ಬಾಯ್